ಬರ್ಸ ತುಚ್ಪಾವೆ ಊರ್ದ ಕಲೆ ಗೊತ್ತುಪ್ಪು ನಮ್ಮ ಊರದ ಪರಿಸ್ಥಿತಿ ಎಂಚ ಉಂಡು ಬರ್ಸಡ್ ಉಂಡು ಇತ್ತೆ ತಾನೇ ನೆಲ వచ్చిನಿ ಚಂಡಿತುಲೆ ಇತ್ತೆ ಜಸ್ಟ್ వచ్చిನ ಮಾತ್ರ ಖುಷಿ ಸಿಟ್ಟಿಂಗ್ ದೇರ್ ಮ್ಯಾಟ್ ಕುಲ್ಲಾದೆ ಕಟ್ಟುಪಾಡ್ದೆ ಅಡಿಗೆ ಬರ್ಸ ದಾದೆ ಗೊತ್ತುಂಡೆ ಬರ್ಸ ದೊಂದು ಎಂಚ ಇತ್ತು ನಮ್ಮ ಊರುಡು ಶೆಕೆ ಸಹಿಸೋನರೇ ಆ ಒಂದಿತ್ತಿಜಿ ಇತ್ತೆ ಬರ್ಸ ಸ್ಟಾರ್ಟ್ ಆತಂಡು ಬರ್ಸ ತೂದು ಎಂಚ ಆತನ್ ಪಂಡ ಸೂರ್ಯನವರ ಟಾರ್ಚ್ ಪಾಡ್ದು ನಾಡುಗ ಅಂದ ಪೂಜ ಮಸ್ತ್ ಬರ್ಸ ತೂಯ ನಮ್ಮ ಜೋರು ಬರೋಂದಿತ್ತು ನಾನು ಕ್ಯಾಮರಾ ಆನ್ ಮಾಡ್ತೀನಿ ಬಟ್ ಯಾನ್ ಬಂದಾಗ ಒಂಚೂರು ಕಡಿಮೆ ಆಗಿ ಉಂಡು ಬರ್ಸ ಬರೋದು ತೋಜುಂಡು ಕ್ಯಾಮರಾ ನಿಕಲ್ ಈಗ ಲೈಟಾಗಿ ತೋಜುಂಡು ಬಟ್ ಶಬ್ದ ಅಂತಕ್ಕೆ ಏನುಂಡಾಯ್ತು ತಿರ್ತು ನೆಲ ತಿನ್ನಾಗ ಗೊತ್ತಾಪು ದೂರುನ ಬರ್ಸ ಏತು ಜೋರು ನನ್ಗೆ ಗೊತ್ತಾಪು ನಮಗೆ ಓದೊಂದುಲ್ಲೆ ಐ ತೊಟ್ಟು ಕಲ್ಕೊಂಡ ಒಳ್ಳೆ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏನ ಬ್ಯಾಟ್ರಿ ಲೋ ತೊಚ್ಪಾಂದುಂಡು ನಾನು ಸೋಮವಾರಡೆ ಉಲ್ಲೆ ಲಾಸ್ಟ್ ವೀಡಿಯೋ ಸೋಮವಾರ ಆತೆ ಎಂಡ್ ಮಲ್ತಿನಿತ್ತೆ ನಾನು ಸೋಮವಾರಡೆ ಉಲ್ಲೆ ಬಯ್ಯ ಆಜಿ ಕಾಲ ಆತಂಡು ದೇವಿರಿಗೆ ದೀಪ ಪತ್ತಾಯಿನಿ ಮಾತ್ರ ಯಾನು ಖುಷಿನ ಪಿದಾಯಿ ಕುಲ್ಲಾದನು ಪಂಡ ಕಟ್ಟುಬಾರ್ದೆ ಖುಷಿನ ಐಕ್ ಮಸ್ತ್ ಬೋರ್ ಅವನುಂಡು ಅವು ಖಾಲಿ ಗೇಟುನೇ ತೂವೊಂದುಂಡು ಗೇಟ್ಲ ನೀರ್ಲ ಮುದು ಬೇತೆ ದಾಲ ಇಂಜಿ ಮಾರೆ ಕಾಣೆ ಏನಿಂಚಿ ಬರೋದುಂಡು ಒಂಜಿ ಬರ್ಸ ಬರೋದುಂಡು ಮೊಲಡ್ಸೆ ನಾನು ಕಟ್ಟದು ಪಡ್ದು ಬಿಡ್ತದು ಎಂಕ್ ಈ ಅಂಚಿಂಚಿ ಪೋಪುನ ಗಾಡಿಲೆಲ್ಲ ಬರ್ಸಲ್ಲ ತುಪ್ಪುನ ಆತೆ ಬೇಲೆ ಆಯ್ತು ನಿತ್ತೆ ಬುಂಡ ಉಂಡತೆ ಇಡೀ ಜಾಲ್ ಇಡೀ ಬಲ್ಪುನು ಚಂಡಿ ಹಾಪುಂಡವು ಚಂಡಿ ಆರೆ ಬಲ್ಲಿ ಅವೈತ ಬಾಡಿಲ ಸ್ಮೆಲ್ ಬರ್ಪುಂಡು ಟಿಕ್ಸ್ ಬರ್ಪುಂಡು ಪೇನ್ ಉಂಡತೆ ಪೇನ್ ಬರ್ಪುಂಡು ಚಂಡಿ ಆಂಡ ಬೊಕ್ಕ ಐಕ ಕೆಕ್ಕಿಲ್ಡು ಒಂಜಿ ಗಾಯ ಆತನತೆ ಅವು ಚಂಡಿ ಅರೆ ಬಲ್ಲಿಲ ಪಂತೆರಿತೆ ಆಲ್ಮೋಸ್ಟ್ ನುಂಗುದು ನಾಂಡಲ ಚೂರುಂಡು ಕೇರ್ಲೆಸ್ ಮಲ್ತುಂಡ ಅವು ಪಿರೋ ಒಂಜಿ ಥರ ಗೆಜ್ಜಲು ಅಂಚ ಆಪು ಅಂಚ ಬುಡ್ರೆ ಆಪುಜಿ ನಮರ್ದೆಚ್ಚ ಖುಷಿ ಜಾಗ್ರತೆನೆ ಮಲ್ಪೋಡು ಆಪುಂಡು ಐಕ್ ಬೋರ್ ಆಪುಂಡು ಆದ ಮಲ್ಪು ನಿತ್ಯ ಒಂಚೂರು ಬರ್ಸ ಬತ್ತಿಕುಳ್ಳ ಐಕ್ ಅಭ್ಯಾಸ ಆತನ ಬತನ ನೀರು ಬಲ ಬಲ ಮಲ್ಲ ಇಜ್ಜಿ ನಾನು ಹೆಂಗೆ ಅಂಚಿಂಚಿ ಪೋರೆ ಇಜ್ಜಿ ಅಂದು ಬುಂಡ ಪಾಪಗೆ ಅಂಚಿಂಚಿ ಪೋಪುನ ಕಲೆಗ್ ಪಂಡ ಗೇಟದ ಅಲ್ಪ ಪೋದು ಕೈತಲ್ ಪೋದು ಕುಲ್ಲು ನಾವೇ ಆಯ್ತಾ ಕೆಲವೊಂಜಿ ಬೇತೆ ಡಾಗ್ಸ್ ಪೂರ ಫ್ರೆಂಡ್ಸ್ ಪೂರ ಒಳ್ಳೆ ರೈತ ಅಕ್ಕಲೆಂದು ಒಂದು ಸ್ಟ್ರೀಟ್ ಡಾಗ್ಸ್ ಅಂಚಿಂಚಿ ಪೋಂಡ ಬೋಬೋ ಒಂದು ಬೊಬ್ಬೆ ಮಲ್ತು ಪಾಡೊಂದು ಬೊಕ್ಕ ಕೆಲವೊಂಜಿ ವಾಕಿಂಗ್ ಪೋಪುನ ಆಯ್ದನ್ ಪೂರ ತುಪ್ಪುನ ಒಂಜಿ ಟೈಮ್ ಪಾಸ್ ಅತ್ತೆ ಈಗ ನೀ ಟೈಮ್ ಪಾಸ್ ಇಜ್ಜಿ ಖಾಲಿ ಸಿಟ್ ಔಟುಡೇ ಉಂಡವು ಅಂಚಿಲ ಕಟ್ಟುದಜ್ಜಿ ಆ ಎಲಿಯ ಗೇಟ್ ಅಲ್ಪ ಒಂಚು ಉಂಡ ಆ ಸೈಡ್ ಒಂಜಿ ಎಲಿಯ ಗೇಟ್ ಅಲ್ಪ ಕಟ್ಟುಂಡ ಅಲ್ಪ ಪೋಪುನ ಕಲೆನ್ ಬರ್ಪುನ ಕಲೆನ್ ತುಪ್ಪುನ ಅವ್ಲು ಕಟ್ಟರೆ ಆಪುಜಿ ನೀರು ಬೂಡು ಅಂಚ ಕಟ್ಟದೇ ಪಾಡ್ದೆ ಒಂಚೂರು ಮಿನಿ ಉಂತುಂಡ ಮಿನಿ ಬುಡ್ಕ ಅಂದುಲೆ ಬಟ್ ಉಂತಾರೆ ಚಾನ್ಸೇ ಇಜ್ಜಿ ಸೋಮವಾರ ಇನ್ನು ಇಡೀ ದಿನ ಬರ್ಸ ಬುಣ ಬೇತೆ ದಾಲ ಇಜ್ಜಿ ಫುಲ್ ಡೇ ಬರ್ಸ ಬೈದು ನಾನ್ ಸ್ಟಾಪ್ ಬರ್ಸ ಇನಿ ನಾನೆಲ್ಲ ಬರೋದೇ ಉಂಡು ಶಬ್ದಕ್ಕೆ ಏನು ಕಲೆಗೆ ಅಂಚ ಪಾಪ ಕುಲ್ದು ನಾವು ಅವರ ಸಿಟ್ ಔಟ್ ಕುಳ್ಳುಂಡು ಅವರ ಜತ್ ತಿರ್ತು ಕುಳ್ಳುಂಡು ಐ ಕೊಟ್ಟು ಫುಲ್ ಬೋರ್ ಅವನುಂಡು ಐಕ್ ಇಷ್ಟನೇ ಇಜ್ಜಿ ಬರ್ಸವಣ್ಣ ಬುಡ್ಪು ಜೊತೆ ಐಗೋಸ್ಕರ ತನಿಷ್ ಮೀಯರೆ ಪೋತಿನ ಮಾತ್ರ ಇನ್ನೊಂಚೂರು ಓದುನ ಪತ್ತುನ ಪೂರ ಐಕ್ ಸಾಂಸ್ಕ್ರಿಟ್ ಇತ್ತಿ ನಾವೇ ಬರೆದು ಕಲ್ಕೊಡತ್ತೆ ಮಸ್ತ್ ಪಡ ಮಸ್ತ್ ಲೇಟ್ ಒಕ್ಕ ಲಾಸ್ಟಿಗೆ ಇಂಟ್ರೆಸ್ಟ್ಲ ಇತ್ತಿಜಿ ಎಂಚನ ಬುಳ್ತೊಂದ ಇರಿಟೇಷನ್ ಮಲ್ತೊಂದ ಹೆಂಗೋಸ್ಕರನ ಅದನ್ನು ಒಂಜಿ ಕಲ್ತು ಮುಗಿತೆ ಮೀಯರೆ ಪೋತೆ ಪದ್ಯ ಪೂರ ಪನೊಂದುಪ್ಪೆ ಮೀನಾಗ ಪದ್ಯ ಪನೊಂದು ಎಂಚಿನ ಪೂರ ಅವತಾರ ಕಟ್ಟೊಂದುಪ್ಪಿನ ಮಾತ್ರ ಉಂಟುಂಚಿ ನೀರಿಡೀ ಫುಲ್ ವೇಸ್ಟ್ ಮಲ್ತೊಂದು ಪೂರ ಉಪ್ಪೆ ಅಂಚ ಕತೆ ಇರ ಬರ್ತೀವಿ ಎಂಕಲ್ಲೊಂಜಿ ವಿಚಿತ್ರ ಕೆಬಿ ತೂಪರ ನಾ ಫೋಲ್ಡ್ ಆತಿನ್ ಕೆಬಿ ಇಂಚಿನ ಕೆಬಿ ತೂತರ ಖುಷಿ ಅವ ಇಂಚ ಕೆಬಿ ಅಂಚ ಮಚ್ಚಿದೀನಿ ಉಲ್ಟಾ ಮಂಗ ಪೇಪರ್ ಅಂದು ಪೇಪರ್ ಆಯ್ತಕ್ಕೆ ಬಿತ್ತ ಸತ್ಯ ಕ್ಯೂಟ್ ಅತ ಅದು ಮಲೆ ಎಂಕ್ ಇಂಚಿನಕ್ಕೆ ಬಿತ್ತ ಡಾಗ್ಸ್ ಇಷ್ಟ ರಾಪುನದ ಪೇಪರ್ ಲೆಕ್ಕ ಪೇಪರ್ ಸದ್ಯ ಒಂಜಿ ಟಿವಿ ಪಾಡೋಡು ಟಿವಿ ತೂವರೆಲ್ಲ ಟೈಮ್ ತಿಕ್ಕೊಂದಿಜ್ಜಿದ್ದೆ ದಾದ ಆಪುಂಡು ಇಜ್ಜಿ ಟಿವಿ ಪಾಡ್ಗ ಯಾನ್ ಆ್ಯಕ್ಚುಲಿ ಮಹಾನಟಿ ವಿತ್ತು ತುಜಿ ಯಾನಿತ್ತೆ ದಾದ ಪಂಡ Z5 ಆ್ಯಪ್ಡೆ ಪೂರ ತೂಪುನು ಒಂಜಿ ಶ್ರೀರಸ್ತು ಶುಭಮಸ್ತು ಸೀರಿಯಲ್ ತೂಪೆ ವಾಯ್ ಬೊಕ್ಕ ಇತ್ತೆ ಸದ್ಯಗ ಪ್ರೆಸೆಂಟ್ಲಿ ವಾಚಿಂಗ್ ಎಪಿಸೋಡ್ಸ್ ಅವು ಬೊಕ್ಕ ಒಂಜಿ ಮಹಾನಟಿ ತೂಪೆ
ಮಹಾನಟಿ ಮಿಸ್ ಮಲ್ತೊಂದೇಜಿ ಬಟ್ ಈ ವೀಕ್ ಕೋಡೆ ಒಂಚೂರು ತೂಯಿ ಆಯ್ತೆ ಸ್ಯಾಟರ್ಡೇದ ಎಪಿಸೋಡ್ ಒಂಚೂರು ತೂಯಿ ಬೊಕ್ಕ ದೆತ್ತೆ ಯಾನು ಪಂಡ ಜಪ್ಪುನ ಟೈಮ್ ಆಂಡ್ ಅಂಚ ಇತ್ತೆ ಟಿ ವಿ ಪಾಡೋ ಒಂದುಲ್ಲೆ ಮಹಾನಟಿ ತೂಕ ಅಂದ್ ಏರೇರು ತೂಪರ್ ಪಲ್ಲೆ ನಾನು ಜಾಸ್ತಿ ಇಜ್ಜಿ ನಾನು 1 ವೀಕ್ ದಾದನ ಉಂಡಾತೆ ಬೊಕ್ಕ ಮುಗ್ಯುಂಡು ಬಟ್ ಎಡೆ ಅಪ್ಪುಡು ತೂವರೆ ಅಂಚ ಇತ್ತೆ ಸ್ಯಾಟರ್ಡೇದ ಎಪಿಸೋಡ್ಲ ಸಂಡೇದ ಎಪಿಸೋಡ್ಲ ಇತ್ತೆ ಒಂಚೂರು ಕೂಡ ಒಂದು ಕಂಪ್ಲೀಟ್ ಮಲ್ಪುಗ ನಡು ಪ್ಲಗ್ ಕೂಡ ಹಾಪುಂಡು ಆಯ್ಪಣ್ಣ ಕಿಚನ್ಗೆ ಪೋಡತ್ತೆ ರಾತ್ರಿದ ಕಿತಾಪತಿ ದಾದ ಅಂತೂಡು ಅಂಚ ಬಟ್ ಎಂಚನ ಒಂಜಿ ಕಂಪ್ಲೀಟ್ ಮಲ್ತು ಗುಡ್ಕ ಅಂದುಲ್ಲೆ ಆ ಒಂಜಿ ಇತ್ತುಂಡ ಎಪಿಸೋಡು ತೂವರೆ ಉಂಡತ ಅನ್ ಖುಷಿ ಇಪ್ಪುಡು ಅವು ಮುಗ್ಗಿ ಬೊಕ್ಕ ಐತೆ ಮಹಾನಟಿ ಮುಗ್ಗಿ ಬೊಕ್ಕ ದಾದ ಮಲ್ಪುನು ಗೊತ್ತುಜ್ಜಿ ಯಾನು ಮಹಾಭಾರತ ಸೀರಿಯಲ್ ತೂಂದಿತ್ತೆ ಅವೇನಿತ್ತೆ ಪೇಡ್ ಮಲ್ತ್ ವೈ ಡಿಡ್ ಐ ಆಫ್ ಒಂಜಾತ್ ಎಪಿಸೋಡ್ಸ್ ತೋದು ನನದಾನೆ ಇಂಟ್ರೆಸ್ಟಿಂಗ್ ಕತೆ ಮಾದ ಬರೋದುಂಡು ಅನ್ಪನ್ನಾಗ ಅವಿನ್ ಪೇಡ್ ಮಲ್ತು ಬುಡಿಯೇರು ಹೆಂಗೆ ಬೇಜಾರಾಣು ಇತ್ತೆ ತೂವೋಡು ರೀಚಾರ್ಜ್ ಮಿನಿ ಮಲ್ಪಾವಡು ಯಾನು ಆಫ್ ಮಲ್ತೀನಿ ಗೊತ್ತುಂಡೆ ಶೇ ವೈ ಡಿಡ್ ಐ ಡೂ ಇಟ್ ಆನ್ ಆ್ಯಂಡ್ ಯಾನು ಬೇಗ ನಾನು ತೂವೊಂದು ಕುಲ್ಲುವೆವಂತೆ ಬೊಕ್ಕ ರಾತ್ರಿದ ಪೂರ ದಾದ ಕತೆ ತೂವೋಡು ವನಸ್ ಪೂರ ಉಂಡು ಪಂಡ ಕಜಿಪು ಗಿಜಿಪು ಎಟ್ಟಿದ ಸುಕ್ಕಾಯಿನಿ ಬೊಕ್ಕ ಬೆಂಡೆಕಾಯಿ ಪಲ್ಯ ಬೊಕ್ಕ ರಸಂ ಬೊಕ್ಕ ರೈಸ್. The next day. ಖುಷಿನ ಫೇವ್ರೆಟ್ ಪ್ಲೇಸ್ ಫೈನಲಿ ನೀ ಬರ್ಸಾಗೊಂಜಿ ಬ್ರೇಕ್ ಉಂಡು ಪೊಕ್ಕಡೆ ರಜೆ ಕೊಡ್ತೀನಿ ತನೀಶ್ ಮಾತ್ರ ಮೂಲೆಯಲ್ಲೇ ಅಲ್ಲೇ ಪೋದು ಜೈದುಂಡು ಗೇಟದಲ್ಪ ಆಯ್ತಾ ಫೇವ್ರೆಟ್ ಜಾಗ ಈ ಜನಕ್ಕೆ ರಜೆ ಯಾನ್ ಸೋಫಾ ಪೂರ ಸೆಟ್ ಮಂತೊಂದುಲ್ಲೆ ಪೊಕ್ಕಡೆ ರಜೆ ನೀ ಬರ್ಸನೆ ಇಚ್ಚಿ ದೊಮ್ಮುಂಡು ಒಂಜಿ ಟೆಸ್ಟ್ ಆಂಡಲ ಮುಗಿದು ಪೀಸ್ ಹಿಡ್ಕುಲ್ದೊಲಿ ಎಂಕಲಿಗೆ ಲುಕೆಟ್ ಖುಷಿ ಉಂಡಾ ಖುಷಿ ಇಜ್ಜತವಲ್ಲ ಒಂಜಿ ಟೆಸ್ಟ್ ಆತು ಅತ್ತ ರಿಲ್ಯಾಕ್ಸ್ ಹಿಡಿತಿದ್ದೊಲಿ ಅತ್ತ ರಡ್ಡು ಟೆಸ್ಟ್ ಮುಗಿದು ರಡ್ಡುಲ ಪೆಂಡಿಂಗ್ ಇತ್ತೆ ನೆಕ್ಸ್ಟ್ ವೀಕ್ ಗಾಂಡು ನೆಕ್ಸ್ಟ್ ಮಂಡೇಲ ಟ್ಯೂಸ್ಡೇಲ ಒಪ್ಪು ಇನಿ ಮಾತ್ರ ರಜೆ ಸತ್ಯ ಬೊರ್ಚಿತ್ತುಂಡು ಪೊಕ್ಕಡೆ ಇನಿದ್ದಾಲ ಬರ್ಸೈಚ್ ಎಲ್ಲೆ ಕೊರ ಇರ್ಬಾಲೆ ನೋ ಚಾನ್ಸ್ ನೀ ಬರ್ಸೈ ಜೊತೆ ಎಲ್ಲೆ ಕೊರ ಏರು ಮಿನಿ ಕೊರ ಏರು ನೋ ಚಾನ್ಸ್ ಈ ಓದು ಓಕೆ ಇತ್ತೆ ಗಂಟೆ ಏತಾಂಡು ಪನ್ಪೆ ನಿಕಲೆಗ್ 12 ಕರೆಕ್ಟ್ 16 ಗಂಟೆ ಆತಂಡು ಯಾನು ನುಪ್ಪುಗು ಅರಿ ಪಾಡ್ದೆ ನಾನು ಒಂದು 5 ನಿಮಿಷ ಯಾನ್ ತೂದು ಬರೋಡ ಅವರ ಒಯ್ಕಲ ಪಾತಿರ್ದು ಬೊಕ್ಕ ಒಂಜಿ ತೂದು ಬತ್ತನ ಅಂದಾಜಿ ಹಾಕೊಂಡು ಎತ್ತು ಬೇಯ್ದು ನುಪ್ಪು ಒಂದು ಇಚ್ಚಿ ಅದಿನ್ನ ಬೇಯಲಿಕ್ಕೆ ತುಂಬ ಉಂಟಾಯ್ತಾ. ಅಶ್ವಿನಿ ಶೆಟ್ಟಿ ಅಂದು ಒರಿ ಎಂಕ್ ಕಮೆಂಟೆಡ್ ಕೇಂದಿತ್ತೇರು ಒಂಜಿ ಕ್ವೆಶನ್ ಕೇಂದಿತ್ತೇರು ಕ್ವೆಶನ್ ದಾದ ಅನ್ಪಂಡ ಈರ್ ಎಂಚ ಮಸ್ತ್ ಸಪೂರ ಆತೀನಿ ಎಂದು ಪನ್ಪುನ ಕ್ವೆಶನ್ ಓದು ನೀ ಕೆನ್ನ ಬರೀಟೆ ಅವಡ ಅಂಚಿಪ್ಪು ಆರು ಅಂಚ ಕ್ವೆಶನ್ ಕೇಂದಿತ್ತೇರೆ ಅರೆಗೆ ಯಾನ್ ರಿಪ್ಲೈ ಮಲ್ತದಿತ್ತೆ ಓಕೆ ಪನ್ಪೆ ಅಂದು ಯಾನ್ ಮಸ್ತ್ ತೋರ ಇತ್ತು ಸಪೂರ ಅಂಡ ಓಕೆ ಬಟ್ ಯಾನ್ ಮಸ್ತ್ ತೋರ ಏಪಲ ಆತಜಿ ಹೊರ ಆತೆ ಲೈಫ್ 67 kgs ಅವು ಲಾಸ್ಟ್ ಫಸ್ಟ್ ಟೈಮ್ ಬೊಕ್ಕ ಅವು ಲಾಸ್ಟ್ ಟೈಮ್ ಇನಿ ಮುಟ್ಟ ಅಂಚ ಆತು ವೆಯ್ಟ್ ಏನ ಏಪಲ ಜಾಸ್ತಿ ಆತಜಿ ಅವು ಏಪ ಪಂಡ ತನೀಶ್ ಬಂಜಿಡುಪ್ಪುನಾಗ ವೆನ್ ಐ ವಾಸ್ ಪ್ರೆಗ್ನೆಂಟ್ ಲಾಸ್ಟ್ ಮಂತ್ ಚೆಕಪ್ ಮಲ್ಪರೆಗೆ ಪೋನಾಗ 67 kgs ಆದಿತ್ತೆ ಮೋನೆ ಪೂರ ಬ್ಲೊಂಪಿ ಹೋದಿತ್ತು ಗುಂಡಮ್ಮನ ಲೆಕ್ಕ ಇತ್ತೆ ಎಂಗೆ ಆ್ಯಕ್ಚುಲಿ ಟೆನ್ಷನ್ ಇತ್ತು ನಾ 67 kgs ಆತೇನೋ ಒಂದೇ ಎಂಚಪ್ಪ ಕಡಿಮೆ ಮಲ್ಪುನಿ ಆನಂದ್ ಬಟ್ ಡೆಲಿವರಿ ಆದ ಪಿದೆ ಬತ್ತಿಕೊಳ್ಳೆ 3 kgs ಪೋದಿತ್ತಂಡು ಖಾಲಿ 3 kgs 2.25 kg ಹಿಂಬೆ ಇತ್ತಂಡ 2 kg 750 grams ಹಿಂಬೆ ಇತ್ತಂಡ ನಾನು ಒಂಚೂರು ಗ್ರಾಮ್ಸ್ ಮಾತ್ರ ಪೋತೀನಿ 5 ಹೆಚ್ಚ ದಾಲ ಪೋತುಜಿ 64 ದಾದನ ಇತ್ತೆ ಅವ ಆಯ್ ಬೊಕ್ಕ ಸ್ಲೋಲಿ ವೆಯ್ಟ್ ರೆಡ್ಯೂಸ್ ಅವನ್ ಬತ್ತಂಡು ಬೊಕ್ಕ ಅಂಚಲ ನಿಕಲಿಗೆ ಮಿನಿ ತೋರ ಇತ್ತದು ಸಪೂರ ಅವಡೋನ್ ಪಂಡ ಯಾನೊಂಜಿ ವೀಡಿಯೋಡ್ ಪಂತೆ ಸರಿ ಬೆಚ್ಚ ನೀರು ಪರ್ಲೆ ಬೊಕ್ಕ ಪಿದಾಯ್ದು ಫುಡ್ ಕಟ್ ಮನ್ಪುಲೆ ಶುಗರ್ ಕಟ್ ಮನ್ಪುಲೆ ನಿಕುಲು ಏತು ಸಕ್ಕರೆ ಬುಡಿಯಾರು ಆತು ಸ್ಲಿಮ್ ಆ್ಯಂಡ್ ಟ್ರಿಮ್ ಅದು ಪರು ಇಂಕಲ ಬಾಡಿಗೆ ಏತು ಜಾಸ್ತಿ ಸ್ವೀಟ್ ಪೋಪುಂತುಲೆ ಆತು ನಮ್ಮನ ವೆಯ್ಟ್ ಜಾಸ್ತಿ ಆಪುಂಡು ಸೊ ಅಂಚ ಅದು ಸ್ವೀಟ್ಸ್ ಕಂಪ್ಲೀಟ್ ಕಟ್ ಮನ್ಪುಲೆ ಒಂಜು ತಿಂಗಳು ಶುಗರ್ 0 ದಾಲ ತಿನ್ನೋಚಿ ಸ್ವೀಟ್ ಐಟಮ್ಸ್ ಅಥವಾ ಕಾಫಿ ಚಾ ದಾಲ ಪರ್ಪಡ ಪೇರ್ ಮಿನಿ ಪರ್ಪಡ ಎಕ್ ಸಕ್ಕರೆ ಪಹಾಡರನೇ ಪೋಚಿ ಒಂಜು ತಿಂಗಳು ಸಕ್ಕರೆ ಬುಡ್ದು ತುಲೆ ನಿಕಲ ವೆಯ್ಟ್ ಖಂಡಿತ ಕಡಿಮೆ ಆಪುಂಡು ಖಂಡಿತ
ಟ್ರಸ್ಟ್ ಮೀ 100 million ಬೊಕ್ಕ ನಾರ್ಮಲ್ ಫುಡ್ ಇಂಚ ಪಿದಾಯ್ದ ಪೂರ ತಿನ್ಪರತೆ ಅವು ಪೂರ ಅವಾಯ್ಡ್ ಮಲ್ಪುಲೆ ಇಲ್ಲದ ಫುಡ್ಡೇ ತಿನ್ಲೆ ಆರಾಮಾದು ಏತ್ ಬಂಜಿ ಗಟ್ಟಿನೇ ತಿನ್ಲೆ ದಾಲ್ ಆಪುಜಿ ಇಲ್ಲದ ಫುಡ್ ದಾದ ಕರ್ಮ ದಾಲ್ ಆಪುಜಿ ಬೊಕ್ಕ ಆರಾಮಾದು ಇಲ್ಲದ ಫುಡ್ ತಿನ್ಲೆ ಪಿದಾಯ್ದ ಫುಡ್ ಒಂಜಿ ಕಟ್ ಮನ್ಪುಲೆ ಶುಗರ್ನು ಒಂಜು ತಿಂಗೋಲ್ ಬುಡ್ದು ಇನಿ ಚೆಕ್ ಮನ್ಪುಲೆ ಸಕ್ಕರೆ ಪೂರ ಬುಡ್ಲೆ ಒಂಜು ತಿಂಗೋಲ್ ಬುಡ್ದು ನಿಕಲ್ನ ವೇಟ್ ಚೆಕ್ ಮನ್ಪುಲೆ ಖಂಡಿತ ಕಡಿಮೆ ಆದುಕೊಂಡು ಬೊಕ್ಕ ಸರಿ ಬೆಚ್ಚ ನೀರು ಪರ್ಲೆ ಬೆಚ್ಚ ನೀರು ಏತ್ತೋ ಸಲ ಪಂತೆ ಅನ್ನಿಕಲಿಗೆ ಏತು ಅವು ಬೆಚ್ಚ ನೀರು ಪರ್ಪುನ ಕೆಪಾಸಿಟಿ ಉಂಡು ಆತು ಹಾಟ್ ವಾಟರ್ ಪರ್ಲೆ ಅವಲ ಮಸ್ತ್ ಹೆಲ್ಪ್ ಮಲ್ಪುಂಡು ಇದು ಫಾಲೋ ಮಲ್ತಾಡ ನಿಕುಲ್ ಸಪೂರ ಆಪರ್ ಬೇತಿದೆ ಅಲ್ಲ ಫಾಲೋ ಮಲ್ಪೊಡಂದು ಇಜ್ಜಿ ಯಾನ್ ಕೆಲವರ 2 kg ಮಿತ್ತು ತಿರ್ತ ಅಂಚೆ ಇಂಚಿ ವೇರಿಯೇಷನ್ ಆವೊಂದುಪ್ಪುಂಡು ಹೊರ 2 kg ಜಾಸ್ತಿ ಆಪೆ ಹೊರ 2 kg ಕಡಿಮೆ ಆಪೆ ಇಂಚ ಜ್ವರ ಪೂರ ಬತ್ತುಂಡ ಒಂಜಿ 2 ದಿನ ಬತ್ತುಂಡನೆ ಒಂಜಿ 2 kg ಪೋದು ಬಿಡ್ಪುಂಡು ಬೊಕ್ಕ ಪಿರ ನಾರ್ಮಲ್ ಅವು 2 kg ಪಿರ ಗೇನ್ ಆಪುಂಡು ಅಂಚ 2 kg ಫ್ಲಕ್ಚುಯೇಷನ್ ಏಪಲ ಉಪ್ಪುಂಡು ಅಪ್ಪಗೆ ಇಂಕ್ ದದಾಂಡಲ ಒಪ್ಪ ಇಂಕ್ ದುಣ್ಣ ಅವನು ನೆನ ಬಾಡಿ ಅಂತ ತೋರ ಆತೆ ತಾಂದು ಒಂಚೂರು ಫೀಲ್ ಆಯ್ಕೊಡ್ಲೆ ಬೆಚ್ಚ ನೀರು ಪರ್ರೆ ಸ್ಟಾರ್ಟ್ ಮಲ್ಫೆ ಆತೆ ಯಾನು ಬೆಚ್ಚ ನೀರ್ದು ಒಂಜಿ ಫಾಲೋ ಮಲ್ಫೆ ವೆಯ್ಟ್ ಜಾಸ್ತಿ ಆಯ್ಕೊಡ್ಲೆ ಬೇತೆ ದಾಲ ಇಜ್ಜಿ ಬೊಕ್ಕ ಮಸ್ತ್ ತೋರ ಅದು ಮಸ್ತ್ ಸಪುರ ಮಸ್ತ್ ಮೇಂಟೈನ್ ಮಲ್ಪುನ ಅಂಚ ಪೂರ ದಾಲ ಇಜ್ಜಿ ಒಂಜಿ ಅವೇ ಬಾಡಿ ವೆಯ್ಟ್ ಅಂತ ಫೀಲ್ ಆಂಡ ಬೆಚ್ಚ ನೀರು ಪರ್ಪೆ ಬೊಕ್ಕ ಸಕ್ಕರೆ ಒಂಜಿ ಕಾಂಡೆ ಕಾಫಿಗೆ ಪರ್ಪೆತೆ ಯಾನು ಅವು ಬುಡ್ದು ಮಸ್ತ್ ಸ್ವೀಟ್ಸ್ ದಾಲ ಯಾಂದಾಲ ತಿನ್ಪುಜಿ ಕೇಕ್ ತಿನ್ಪೆ ಚಾಕ್ಲೇಟ್ ಕೇಕ್ ಅವು ಒಂಜಿ ಕ್ರೇವಿಂಗ್ಸ್ ಉಂಡು ಅಪ್ಪಗ ಇಂಕ ಆಸೆ ಆಪುಂಡು ಬೊಕ್ಕ ಇಂಚ ಬೇತೆ ಸ್ವೀಟ್ಸ್ ಪೂರ ಮಸ್ತ್ ಕೆಲವೇರೆ ಪೂರ ಸ್ವೀಟ್ಸ್ ಮಸ್ತ್ ಮರ್ಲು ಪಿದಾಯ್ ಪೋಂಡ ಸ್ವೀಟ್ಸ್ ತಿನ್ಪೇರಿ ಇಲ್ಲ ಕನತ್ ಸ್ವೀಟ್ಸ್ ತಿನ್ಪೇರು ಮಸ್ತ್ ಸ್ವೀಟ್ಸ್ ಚಾಕ್ಲೇಟ್ಸ್ ಅವು ಉಂದು ಪೂರ ತಿನ್ಪೇರಿ ಆತು ಮರ್ಲು ದಾಲ ಇಜ್ಜೆಂಕ್ ಒಂಜಿ ಚಾಕ್ಲೇಟ್ ಕೇಕ್ ಒಂಜಿ ಆಸೆ ಆಪುಂಡು ಐಸ್ ಕ್ರೀಮ್ ದಾಲ ಆತ ಇಂಟ್ರೆಸ್ಟ್ ಇಜ್ಜಿ ఒక ಕಾಫಿಗೆ ಒಂಚೂರು ಸಕ್ಕರೆ ಪಾಡ್ದು ಪರ್ಪೆ ಆತೆ ಒಂದುವೆ ಬೆಚ್ಚ ನೀರ್ದ ಏನು ಫಾಲೋ ಮಲ್ಪೇನೆ ಇಂಕೊಂಚೂರು ದದನಲ್ಲ ಕೆಲವರು ಅಪ್ಪ ದದನ ಎನ್ನ ಬಾಡಿ ದುಣ್ಣ ಅವನುಂಡ ತಾನು ಫೀಲ್ ಅನ್ನಾಗ ಬೆಚ್ಚ ನೀರು ಒಂಜೂರು ಅಪ್ಪಕ್ಕ ಪರ್ದು ಬಿಡ್ಪೆ ಆತೆ ಸೊ నేను ಮಾತ ಫಾಲೋ ಮನ್ಪಲೆ ನೆನಪುಂಡತೆ ಹಾಟ್ ವಾಟರ್ ಸರಿ ಬೆಚ್ಚ ನೀರು ಪರ್ಲೆ ಬೊಕ್ಕ ಶುಗರ್ ಕಟ್ ಮನ್ಪುಲೆ ಕಂಪ್ಲೀಟ್ಲಿ ಕಟ್ ಮನ್ಪುಲೆ ಝೀರೋ ಮಂತ್ ಬುಡ್ಲೆ ಬೊಕ್ಕ ಪಿದಾಯ್ದ ಫುಡ್ ಅವಾಯ್ಡ್ ಮನ್ಪುಲೆ ಇಲ್ಲಡು ಬಂಜಿ ಗಟ್ಟಿ ತಿನ್ಲೆ ದನ ಬಡಾಡು ಕೊರಗುದು ಬಂಜಿಗೆ ಸರಿ ತಿನ್ನಂದೆ ಅಂಚ ಪೂರ ಬಂಗಡ್ ಸಪೂರ ಅವಡಂದು ಇಚ್ಚಿ ಈತ್ ಫಾಲೋ ಮಲ್ತುಂಡ ಯಾವುದು ಆತೆ ಓಕೆ ಯಾನ್ ಪಾತೆರಿನ ಇಂಬೆಲ್ಲ ಬರೀ ಇಟ್ಕುಲ್ಲೊಂದು ಆರಾಮಾಗಿ ಟೈಮ್ ಪಾಸ್ ಮಲ್ತೊಂದುಪ್ಪೆ ವೀಡಿಯೋ ಯಾನ್ ಇಡೆಗೆ ಎಂಡ್ ಮನ್ಪೆ ಆಯ್ನಾತು ಬೇಗ ಪಿರತಿಕ್ಕುವೆ ನಿಕ್ಕಲಿಗೆ ಬೊಕ್ಕೊಂಜಿ ಪೊಸತಾಯಿನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಇಂಬೆ ಕಾತೊಂದು ಲ್ಯಾವೇನ ಕ್ಯಾಮರಾ ನೊಂಜಿ ಆಯ್ ಹಾಳು ಮಲ್ತಿಜಿಂಡ ಆಯ್ ನಿದ್ರೆ ಬರ್ಪುಜಿ ಹಿಟ್ ಲೈಕ್ ಶೇರ್ ಆ್ಯಂಡ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್ ಟೇಕ್ ಕೇರ್